ಸ್ವಾಮಿ ಮಾಯಕಾರ ಕಾಲೋಡು ಬೊಬ್ಬರಿಯನ ಕಾರು ಕರ್ತುದು ಸಾರಮಾನಿ ದೈವಲೆನು ನೂತ್ತೆಡ್ಮ ಗಂಡ ಗಣುಕ್ಲೆನು ಗಂಗೆ ತೀರ್ಥಡು ಜಲಕಮ್ಮಲ್ ಪಾದಿನ ಮಾಮಲ್ಲ ಸತ್ಯ ದೈವರಾಜ್ಯ ಪಂಪಿನ ಪುರಾಪು ಧಾರಣೆ ಮಲ್ತೊಂದು ರಾಜ್ಯನ್ ದೈವಲು ಕೊರ್ತಿನಂಚಿತ್ತಿನ ಕೋಲು ಗಗ್ಗರ ಮದಿಮಾಲು ಕೋರಿ ಪಾರಾಯರ ಬೊಲ್ಗುಡೆ ಕಂಚಿದ ಮುಗ ಅಡ್ಡಾನಿ ಸೇವೆ ಶೇಷಬಲನು ಪಡೆತೊನ್ನಿನ ಮಾಯಗಾರ ಈರು ಕೈಟು ಮಾರಿ ತುಟ್ಟೆ ಪತ್ತೊಂದು ರುಂಡದ ಮಿತ್ತು ರುಂಡನು ಏರ ಒಂದು ಘೋರ ರೂಪ ಕಟಿಭೈರವ ರೂಪದ ವಿಶ್ವರೂಪನು ಧಾರಣೆ ಮಲ್ತೊಂದು ಅಪ್ಪೆ ಮಮ್ಮಾಯಿಗು ಮಾಯೋಡು ಭೇಟಿ ಕೊರ್ದು ಊರುಗು ಬರ್ಪಿನ ಮಾರಿ ಮಾಗ್ನೆ ಕೋರ ಕೋಟ್ಲೆ ದಂಚಿನ ಮಾರಿ ಸಿಕ್ಕಿನ ಮಮ್ಮಾಯಿನ ಬಂಡಿಗು ಭರ್ತಿ ಮಲ್ತದು ರಾಜ್ಯ ರಕ್ಷಣೆ ಮಲ್ಪುನ ಮಾಮಲ್ಲ ಮಾಯಗಾರೆ ಬಬ್ಬು ಸ್ವಾಮಿ ಊರುಗು ದಾತೆ ಮಾರಿಗು ದೂತೆ ನಂಬಿನಕ್ಲೆಗು ವೈದ್ಯನಾಥೆ ಆದ ತುಳುನಾಡೋರ್ಮೆ ಕಾರ್ಮಿಕದ ಶಕ್ತಿಯಾದ ಮೆರೆಯೊಂದುಲ್ಲೆರು ದೈವರಾಜ್ಯ ಬಬ್ಬು ಸ್ವಾಮಿ.